ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 13-4-23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ, ಮಧುಬನ. ಮಧುರ ಜೋಕುಲೆ, ಪರಸ್ಪರಡು ಅವಿನಾಶಿ ಜ್ಞಾನರತ್ನನು ಪಟ್ಟೊಂದು ಒರಿಯಗೋರಿ ಪಾಲನೆ ಕೊರ್ಲಿ. ಜ್ಞಾನರತ್ನದ ದಾನನು ಮಲ್ಪುಲೆ. ಪ್ರಶ್ನೆ: ನಿಕ್ಲೆನ ನಿಕುಲು ಅಪಾರ ಖುಷಿಟ್ಟು ದೀವನ್ನ ಪುರುಷಾರ್ಥ ದಾದಾದುಂಡು? ಉತ್ತರ: ಖುಷಿಟ್ಟು ಉಪ್ಪೆರೆ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ತಮ್ಮ ಜೊತೆ ಪಂಡ ನಿಕಲ್ನ ಜೊತೆ ನಿಕುಲೇ ಪಾತೆರುನೇನು ಕಲ್ಪುಲೆ. ಒಂಜಿ ವೇಳೆ ಕರ್ಮ ಭೋಗ ಬತ್ತಂಡ ಖುಷಿಟ್ ಉಪ್ಪೆರೆ ವಿಚಾರ ಮಲ್ಪುಲೆ. ಇಂದು ಪರತ್ ಪಾದರಕ್ಷೆಯಾದುಂಡು. ಯಾನಂತೂ 21 ಜನ್ಮಗಾದ್ ನಿರೋಗಿ ಕಾಯ ಆದುಲ್ಲೆ. ಜನ್ಮ ಜನ್ಮಾಂತರಗಾದ್ ಈ ಕರ್ಮ ಭೋಗ ಸಮಾಪ್ತಿಯಾವೊಂದುಂಡು. ಒವ್ವೇ ಕಾಯಿಲೆ ಸಮಾಪ್ತಿಯಾಂಡ, ಆಪತ್ತು ದೂರ ಆಂಡ ಖುಷಿಯಾದುಪ್ಪುಂಡತ್ತೆ. ಅವೇ ರೀತಿ ವಿಚಾರ ಮಲ್ತದು ಖುಷಿಟ್ ಉಪ್ಪೊಡಾಪುಂಡು. ಗೀತೆ. ಮಾತೆ ಓ ಮಾತೆ. ಓಂ ಶಾಂತಿ. ಇಂದು ಮಾತೆಯರನ ಮಹಿಮೆಯಾದುಂಡು. ಒಂದೇ ಮಾತರಂ, ಹೇ ಮಾತಾ. ನಿಕುಲು ಶಿವಬಾಬನ ಭಂಡಾರೊರ್ದು ಮಾತೆರ್ನಲ ಪಾಲನೆ ಮಲ್ಪರು. ವಾ ಪ್ರಕಾರದ ಪಾಲನೆ ಮಲ್ಪೊಡು? ಅವಿನಾಶಿ ಜ್ಞಾನರತ್ನದ ಪಾಲನೆ ಮಲ್ಪರು. ಅತ್ತಂಡ ಜ್ಞಾನ ಅಮೃತದ ಕಲಶೊರ್ದು ನಿಕಲ್ನ ಮಾತೆರ್ನಲ ಪಾಲನೆ ಆಪುಂಡು. ನಿಕಲೆಗ್ ಶಿವಬಾಬನ ಭಂಡಾರೊರ್ದು ಅವಿನಾಶಿ ಜ್ಞಾನರತ್ನದ ಖಜಾನೆ ತಿಕ್ಕುಂಡು. ವಾಸ್ತವಡು ಮಹಿಮೆ ಮಾತಲ ಶಿವಬಾಬನಾದುಂಡು. ಆರು ಮಲ್ತದು ಮಲ್ಪವನಾರಾದುಲ್ಲೆರ್. ಜಗದಂಬೆ ಅಪ್ಪೆ ಆದುಲ್ಲೆರ್. ಅವಶ್ಯವಾದ ಬೇತೆ ಮಾತೆಯರ್ಲ ಉಲ್ಲೆರ್. ಐದವರ ಈ ಮಹಿಮೆ ಮಾತೆಯರ್ನಾದುಂಡು. ಅಪ್ಪೆ ನಮ್ಮ ಮಾತೆರ್ನಲ ಪಾಲನೆನು ಮಸ್ತ್ ಎಡ್ಡೆ ಮಲ್ಪುವೆರ್. ಶಿವಬಾಬನ ಯಜ್ಞಡು ಏರುಪ್ಪೆರೋ ಅಕಲ್ನ ಪಾಲನೆಲ ಆಪುಂಡು. ಅಂಚನೆ ಅವಿನಾಶಿ ಜ್ಞಾನರತ್ನೊರ್ದುಲ ಸಹ ಮಾತೆಯರ್ನ ಮೂಲಕ ಪಾಲನೆ ಆಪುಂಡು. ಮೆಜಾರಿಟಿ ಮಾತೆಯರ್ನಾದುಂಡು. ಮಸ್ತ್ ಜನ ಈ ರೀತಿ ಉಲ್ಲೆರ್. ಸಹೋದರರು ಸಹ ಸಹೋದರಿಯರ್ನ ಪಾಲನೆ ಮಲ್ಪುವೆರ್. ರಡ್ಡ್ ಜನಲ ಪರಸ್ಪರ ಜ್ಞಾನರತ್ನನು ಪಟ್ಟೊಂದು ಉಪ್ಪುವೆರ್. ಪರಸ್ಪರಡು ಪಾಲನೆ ಮಲ್ಪುವೆರ್. ಸಹೋದರ ಸಹೋದರಿಯರ್ನ ಪ್ರತಿ ಮಸ್ತ್ ಆತ್ಮೀಯ ಪ್ರೀತಿ ಉಪ್ಪುಂಡು. ಈ ಜಗತ್ತುಡು ಒರಿಯಗೊರಿ ಶತ್ರುಲೇ ಉಪ್ಪುವೆರ್. ಪರಸ್ಪರಡು ವಿಕಾರನೆ ಕೊರ್ಪೆರ್. ಮುಲ್ಪ ಅವಿನಾಶಿ ಜ್ಞಾನರತ್ನದ ಖಜಾನೆನ್ ಕೊರ್ಪೆರ್. ನಿಕುಲು ಸಹೋದರ ಸಹೋದರಿ ಬ್ರಹ್ಮಕುಮಾರ ಕುಮಾರಿ ಆದುಲ್ಲರು. ನಿಕಲ್ನ ಪುದರ್ಲ ಸಹ ಮಸ್ತ್ ಹಿರಿಯಾದುಂಡು. ಪ್ರಜಾಪಿತ ಬ್ರಹ್ಮನ ಜೋಕುಲು ಖಂಡಿತ ಕುಮಾರ ಕುಮಾರಿಯರಾದುಪ್ಪೆರ್. ಇಂದು ಬುದ್ಧಿಡ್ದು ಕೆಲಸ ಮಲ್ಪೊಡಾಪುಂಡು. ಗೀತೆಡ್ ಮಾತೆಯರ್ನ ಮಹಿಮೆಯಾದುಂಡು. ಜಗದಂಬ ಸರಸ್ವತಿ ಉಲ್ಲೆರ್. ಐರ್ದವರ ಬೇತೆ ಜೋಕುಲು ಉಪ್ಪೆರ್. ಐರ್ದವರ ಪರಿವಾರವಾಂಡ್. ಇಂದು ಸಹ ತೆರಿಯೊನ್ನಂಚಿನ ವಿಚಾರವಾದುಂಡು. ಪ್ರಜಾಪಿತ ಪಂದ್ ಬರೆ ಬರೆಯೊಡಾಪುಂಡತ್ತೆ. ಬ್ರಹ್ಮಗ್ ಪ್ರಜಾಪಿತ ಪಂದ್ ಪನ್ಪೆರ್. ಐರ್ದವರ ಒವ್ವ ಸಮಯಡ್ ಬ್ರಹ್ಮನ ಮೂಲಕ ಪ್ರಜೆಕ್ಲೆನ್ ರಚನೆ ಮಲ್ಪು. ಬ್ರಹ್ಮ ಸಾಕಾರ ಸೃಷ್ಟಿದ ಪಿತ ಆದುಲ್ಲೆರ್. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ್ನ ರಚನೆ ಆಂಡ್ ಪಂದ್ ಗಾಯನ ಉಂಡು. ಆದಿ ಸನಾತನ ಸುರು ಸುರುಕು ಬ್ರಾಹ್ಮಣರಾಪೆರ್. ವಾಸ್ತವಿಕವಾದ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪಂದ್ ಪನ್ಪುನಿ ತಪ್ಪಾದುಂಡು. ಅವು ಸತ್ಯಯುಗದ ಧರ್ಮವಾದುಂಡು. ಇಂದು ಆದಿ ಸನಾತನ ಬ್ರಾಹ್ಮಣ ಧರ್ಮ ಒವುಂಡು ಅವು ಪ್ರಾಯಲೋಪ ಆವುದುಂಡು. ದೇವತಾ ಧರ್ಮೊರ್ದುಲ ಸುರುಕು ಬ್ರಾಹ್ಮಣ ಧರ್ಮವಾದುಂಡು. ಇಂದೆನ್ ಶಿಖೆಗ್ ಸಮಾನ ಪಂದ್ ಪನ್ಪೆರ್. ಇಂದೆಕ್ ಸಂಗಮಯುಗಿ ಆದಿ ಸನಾತನ ಬ್ರಾಹ್ಮಣ ಧರ್ಮ ಪನ್ಪೆರ್. ತೆರಿಪೆರೆ ಏತ್ ಎಡ್ಡೆ ರಹಸ್ಯ ಉಂಡು. ಬಾಬಾ ತೆರಿಪೆರು ಸುರುಕು ಏರೇ ಬರ್ಪೆರಿಂದಿತ್ತಂಡ ಅಕಲೆಗ್ ಬಾಬನ ಪರಿಚಯನ ಕೊರೊಡಾಪುಂಡು. ಇಂದುವೇ ಮುಖ್ಯವಾದುಂಡು. ಬ್ರಾಹ್ಮಣರ್ನ ರಾಜಧಾನಿ ಇಜ್ಜಿ. ಸತ್ಯಯುಗಿ ದೈವಿ ಸ್ವರಾಜ್ಯ ತಮ್ಮ ಜನ್ಮಸಿದ್ಧ ಅಧಿಕಾರ ಪಂದ್ ಬರೆಯೊಡಾಪುಂಡು. ದೇವಿ ದೇವತಾ ಧರ್ಮ ಅಂತೂ ಖಂಡಿತ ಉಂಡು. ಆಂಡ ಅಕಲೆಗ್ ಈ ರಾಜಧಾನಿ ಏಪ ಅಂಚನೆ ಎಂಚ ತಿಕ್ಕುಂಡು ಪನ್ಪುನೆನ್ ತೆರಿಪಾವೊಡಾಪುಂಡು. ಆಯನೆರ್ದವರ ತ್ರಿಮೂರ್ತಿ ಚಿತ್ರನು ಎದುರುಗು ದೀವೊನೊಡಾಪುಂಡು. ಸ್ವರ್ಗದ ರಾಜ್ಯ ಭಾಗ್ಯ ಜನ್ಮಸಿದ್ಧ ಅಧಿಕಾರ ಪನ್ಪುನೆನ್ ಐಟ್ ಬರೆಯೊಡಾಪುಂಡು. ಏರ್ನ ಮೂಲಕ ಐನ್ ಸಹ ಬರೆಯೊಡಾಪುಂಡು. ಇಂದೆನ್ ಬೋರ್ಡ್ ಮಲ್ತದು ಪ್ರತಿಯೊರ್ಲ ತಮ್ಮ ಇಲ್ಲಲ್ ಪಾಡ್ಲೆ. ಎಂಚ ಸರ್ಕಾರಿ ಅಧಿಕಾರನ ಬೋರ್ಡ್ ಉಪ್ಪುಂಡತ್ತೆ. ಕೆಲವೆರ್ನ ಕೈತಲ್ ಬ್ಯಾಡ್ಜ್ ಉಪ್ಪುಂಡು. ಮಾತೆರ್ನಲ ಅಕಲ್ನ ಅಕಲ್ನನೆ ಆಯ್ನ ಗುರುತುಂಡು. ನಿಕಲ್ನಲ ಗುರುತುಪ್ಪೊಡು. ಬಾಪ್ದಾದ ಬಾಬಾ ಆದೇಶನ ಕೊರ್ಪೆರ್. ಕಾರ್ಯಡು ಕನಪುನ ತಮ್ಮ ಕೆಲಸವಾದುಂಡು. ಒಂತೆ ವಿಹಂಗ ಮಾರ್ಗದ ಸೇವೆಯಾವೊಡಾಪುಂಡು. ಇಂದು ಮಸ್ತ್ ಮುಖ್ಯ ವಸ್ತುವಾದುಂಡು. ವೈದ್ಯರು ವಕೀಲೆರು ಇಂಚಿನಕಲ್ನ ಇಲ್ಲಲ್ ಬೋರ್ಡ್ ಪಾಡ್ದುಪ್ಪೆರತ್ತೆ. ಶಿವಬಾಬಾ ಬ್ರಹ್ಮನ ಮೂಲಕ ಸ್ವರ್ಗದ ರಾಜ್ಯ ಭಾಗ್ಯನ್ ಎಂಚ ಮಲ್ಪುವೆರ್ ಪನ್ಪುನೆನ್ ಬತ್ತುದು ತೆರಿಯೊನ್ಲೆ ಪಂದ್ ಬೋರ್ಡ್ ನಿಕುಲು ಪಾಡ್ಲೆ. ಏರ್ನ ವಾ ವ್ಯವಹಾರ ಉಪ್ಪುಂಡೋ. ಅಕಲ್ನ ಆ ಬೋರ್ಡುನು ಪಾಡೊಡು. ಜೋಕುಲು ಎಂಚಿನಲಾ ಮಲ್ಪುಜೆರ್. ಅಯಿಕ್ ಎಂಚಿನಲಾ ಸರ್ವಿಸ್ ಆಪುಜಿ. ಒಂಜಿ ಮಾಯೆದ ಯುದ್ಧ ಆದುಪ್ಪುಂಡು. ಎಂಕುಲು ಬಾಬಾನ ಕೈತಲ್ ಪೋಪ ಪನ್ಪುನ ನಿಶ್ಚಯ ಉಪ್ಪುಜಿ. ಎನ್ಪತ್ನಾಲ್ ಜನ್ಮದ ಪಾತ್ರ ಪೂರ್ಣ ಆಂಡ್. ಬೊಕ್ಕ ಪೊಸ ಜಗತ್ತ್, ಸೊರ್ಗಡ್, ಬತ್ತ್ದ್ ಆಸ್ತಿನ್ ಪಡೆಯುವ ಪಂಡ್ದ್ ನೆನಪು ಉಪ್ಪುಜಿ. ಬಾಬಾ ತೆರಿಪಾವೆರ್ ಬಲೆ ಕರ್ಮೊನು ಮಲ್ಪುಲೆ. ಅಯಿರ್ದ್ ಬೊಕ್ಕ ಏತ್ ಸಮಯ ತಿಕ್ಕುಂಡು ಆತ್ ಬಾಬಾನ ನೆನಪು ಮಲ್ಪುಲೆ. ಇಂದು ಮಾತೆರ್ನಲ ಅಂತಿಮ ಜನ್ಮವಾದುಂಡು ಪಂದ್ ಎಂಕುಲು ಡಂಗುರ ಬಾರಿಸವ. ಪುನರ್ಜನ್ಮೊನು ಕುಡ ಮೃತ್ಯುಲೋಕೊಡು ಪಡೆಪುಜ. ನಿಕುಲ್ಲ ಸಹ ತೆರಿಯೊಂದರ್ ಮೃತ್ಯುಲೋಕ ಇತ್ತೆ ಸಮಾಪ್ತಿ ಆವೊಂದುಂಡು. ಸುರುಕು ನಿರ್ವಾಣಧಾಮ ಮಧುರ ಇಲ್ಲಗ್ ಪೋವೊಡು. ಈ ರೀತಿ ತಮ್ಮ ಜೊತೆ ನಿಕುಲೇ ಪಾತೆರೊಂದು ಉಪ್ಪೊಡು. ಇಂದೆಕ್ ವಿಚಾರ ಸಾಗರ ಮಂಥನ ಮಲ್ಪುನಿ ಪಂದ್ ಪನ್ಪೆರ್. ಬಾಬಾ ಪನ್ಪೆರ್ ನಿಕುಲು ಕರ್ಮಭೋಗಿಯಾದುಲ್ಲರ್. ನಿಕಲೆಗ್ ಆಮೆದಾತ್ಲಾ ಬುದ್ಧಿ ಇಜ್ಜಯೇ. ಅವು ಸಹ ಶರೀರ ನಿರ್ವಹಣೆಗಾದ್ ಪಜಿರ್ನ್ ತಿಂದ್ ಕರ್ಮೇಂದ್ರಿಯನ್ ಸಮಾವೇಶ ಮಲ್ತೊಂದು ಶಾಂತವಾದ್ ಕುಲ್ಲುಂಡು. ನಿಕುಲು ಜೋಕುಲು ಬಾಬಾನ ನೆನಪುಡು ಉಪ್ಪೊಡು. ಸ್ವದರ್ಶನ ಚಕ್ರೊನು ತಿರುಗಾವೊಡು. ನಿಕಲ್ನವು ಮಾಸ್ಟರ್ ಬೀಜ ರೂಪ ಪಂದ್ ತೆರಿಯೊಡು. ಬೀಜಡ್ ವೃಕ್ಷದ ಪೂರ್ಣ ಜ್ಞಾನ ಉಂಡು. ಇಂದೆತ ಉತ್ಪತ್ತಿ ಎಂಚ ಆಪುಂಡು, ಪಾಲನೆ ಎಂಚ ಆಪುಂಡು, ಡ್ರಾಮದ ಎನ್ಪತ್ನಾಲ್ ಜನ್ಮದ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು. ಎನ್ಪತ್ನಾಲ್ ತ ಚಕ್ರಗಾದ್ ಸೃಷ್ಟಿ ಚಕ್ರ ಸತ್ ಚಿತ್ರೊನು ಮಲ್ಪೊಡಾಪುಂಡು. ಮನುಷ್ಯೆರೆಗ್ ಇಂದೆರ್ದ್ ಎನ್ಪತ್ನಾಲ್ ಜನ್ಮದ ಜ್ಞಾನ ಬರ್ಪುಂಡು. ಬಾಬಾ ತೆರಿಪದೆರ್ ನಿಕುಲು ಕೇವಲ ಎನ್ಪತ್ನಾಲ್ ಜನ್ಮನು ಪಡೆತಾರ್. ಏರ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮದಕುಲು ಪಂಡ ಏರ್ ಬ್ರಾಹ್ಮಣೆರೆರ್ದ್ ದೇವತೆ ಆಪೆರೋ ಅಕುಲ್ನ ಎನ್ಪತ್ನಾಲ್ ಜನ್ಮ ಆಪುಂಡು. ನಿಕುಲು ಎನ್ಪತ್ನಾಲ್ ಜನ್ಮನು ತೆರಿದಾರ್. ಬ್ರಹ್ಮನ ರಾತ್ರಿ ಅಂಚನೆ ಬ್ರಹ್ಮನ ಪಗೆಲು ಪಂದ್ ಪನ್ಪೆರ್. ಇಂದೆಟ್ ಎನ್ಪತ್ನಾಲ್ ಜನ್ಮ ಬರ್ಪುಂಡು. ಐರ್ದಾವರ ತ್ರಿಮೂರ್ತಿದ ಬೋರ್ಡ್ ಪಾಡ್ಲೆ ಬರೆಯೊಡಾಪುಂಡು. ಇಂದು ಈಶ್ವರೀಯ ಜನ್ಮ ಸಿದ್ಧ ಅಧಿಕಾರವಾದುಂಡು. ಬೋರ್ಡ್ ಪಂದಿತ್ತುಂಡ ಬತ್ತುದು ಪಡೆಲೆ. ಇತ್ತೆ ಇಜ್ಜಿ ಪಂದಿತ್ತುಂಡ ನನ ಏಪೊಗುಲ ಇಜ್ಜಿ. ಈ ದುಂಬು ಬರ್ಪುನ ಮಹಾಭಾರತ ಯುದ್ಧಗ್ ಸುರುಕೆ ಪುರುಷಾರ್ಥ ಮಲ್ಪೊಡು. ಈ ಬೋರ್ಡ್ ಮಲ್ಪುನಿ ಮಸ್ತ್ ಸಹಜವಾದುಂಡು. ತ್ರಿಮೂರ್ತಿ ಆಂಡಲ ಪಾಡ್ಲೆ. ಅತ್ತುಂಡ ಶಿವನ ಚಿತ್ರ ಆಂಡಲ ಪಾಡ್ಲೆ. ಪುದರ್ ಪ್ರಜಾಪಿತ ಬ್ರಹ್ಮ ಪಂದ್ ಪಾಡೊಡಾಪುಂಡು. ಪರಮಪಿತ ಪರಮಾತ್ಮ ಪಂದ್ ಪಾಡೊಡಾಪುಂಡು. ಆರ್ನ ಗೀತೆದ ಭಗವಂತ ಆದುಲ್ಲೆರ್. ಗೀತೆಡ್ ರಾಜಯೋಗದ ಪಾತೆರಲುಂಡು. ಐಕಾದೆ ಎಂಕುಲು ಬರೆಪ. ದೈವಿ ಸ್ವರಾಜ್ಯ ನಮ್ಮ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಮೇರು ಶಿವಬಾಬಾ ಅಂಚನೆ ಮೇರು ಪ್ರಜಾಪಿತ ಬ್ರಹ್ಮ ಮೇರ್ನ ಮೂಲಕ ಆಸ್ತಿ ತಿಕ್ಕುಂಡು. ಸೊರ್ಗಡ್ ರಾಜರಾಣಿ ಆಪೆರ್. ರಾಮ ಎಂಚಿನ ಕೊರ್ತೆರ್. ರಾವಣೆ ಎಂಚಿನ ಕೊರ್ಪೆ ಪಂದ್ ನಿಕ್ಲೆ ಗೊತ್ತುಂಡು. ಅರ್ಧಕಲ್ಪ ರಾಮರಾಜ್ಯ ಅರ್ಧಕಲ್ಪ ರಾವಣ ರಾಜ್ಯ. ಪರಮಾತ್ಮನೇ ದುಃಖ ಕೊರ್ಪೆರ್ ಪಂದತ್ತ್. ದುಃಖನು ಪಂಚ ವಿಕಾರಲು ಕೊರ್ಪುಂಡು. ಅವ್ವೇ ವಿಕಾರನ ವಿಕಾರಿಯಾದ್ ಮಲ್ಪುಂಡು. ಸತ್ಯಯುಗ ಶಿವಾಲಯವಾದುಂಡು. ಜೋಕ್ಲೆಗ್ ಬೇತೆ ಬೇತೆ ಪ್ರಕಾರದ ತಿಳುವಳಿಕೆ ಪ್ರತಿನಿತ್ಯ ತಿಕ್ಕುಂಡು. ಐರ್ದಾವರ ಖುಷಿರ್ದ್ ಉಪ್ಪೊಡತ್ತೆ. ಶಿವಬಾಬಾ ಓದವೆರ್ ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಸಾಕಾರನು ನೆನಪು ಮಲ್ಪೊಡುಂದತ್ತ್. ಶಿವಬಾಬಾ ಬ್ರಹ್ಮನ ಮೂಲಕ ಸಹಜ ರಾಜಯೋಗನು ಕಲ್ಪಾವೆರ್. ಶಿವಬಾಬಾ ಬರ್ಪುನನೇ ಪ್ರಜಾಪಿತ ಬ್ರಹ್ಮಡ ಪ್ರಜಾಪಿತ ಬ್ರಹ್ಮ ಪಂದ್ ಬೇತೆ ಏರೆಗ್ಲ ಪನ್ರೆ ಸಾಧ್ಯ ಇಜ್ಜಿ. ಬ್ರಾಹ್ಮಣೆರ್ ಅವಶ್ಯವಾದ್ ಬೋಡು. ಬಾಬಾ ಬತ್ತುದು ಸತ್ಯ ಪನ್ಪೆರ್. ಗಾಯನ ಉಂಡು ಸೆಕೆಂಡ್ ರಾಜ್ಯ ಭಾಗ್ಯ. ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ ಪಂದ್ ಜೋಕುಲು ಪನ್ಪೆರ್. ಆರ್ ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಐದವರ ಅವಶ್ಯವಾದ ಅಂಕ್ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆರ್. ಬೊಕ್ಕ ದಾದೆನ್ ಕೊರ್ಪೆರ್. ಬಾಬಾ ಎಂಚ ಅದ್ಭುತವಾದುಲ್ಲೆರ್. ಒಂಜಿ ಸೆಕೆಂಡ್ ಜೀವನ್ ಮುಕ್ತಿ ಜನಕಗ್ ತಿಕ್ಕುಂಡು ಪಂದ್ ಗಾಯನ ಉಂಡು. ಇತ್ತೆ ಎಂಕುಲು ಶಿವಬಾಬನ ಜೋಕುಲಾದುಲ್ಲ ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಶಿವಬಾಬನ್ ಅವಶ್ಯವಾದ್ ನೆನಪು ಮಲ್ಪೊಡು. ಏಪ ಬಾಬನ ಜಕೆಲ್ನ್ ಪಡೆತೆರೋ ಅರೆರ್ದ್ ಸ್ವರ್ಗದ ಆಸ್ತಿ ತಿಕ್ಕುಂಡು. ಅರೆನ ಅಂಚನೆ ಆಸ್ತಿ ನೆನಪು ಮಲ್ಪೊಡು. ಎಂಚ ಜೋಕುಲು ಧರ್ಮದ ಜಕೆಲ್ನ್ ಪಡೆನಗ ತೆರಿಯೊನೆರ್ ಸುರುಕು ಎಂಕುಲು ಇಂಚಿನಕಲ್ನ ಜೋಕುಲಾದುಲ್ಲ. ಇತ್ತೆ ಮೇರ್ನ ಜೋಕುಲಾದುಲ್ಲ ಪಂದ್. ಅರೆರ್ದ್ ಬುದ್ಧಿ ದೂರ ಆದುಪ್ಪುಂಡು ಪಂಡ ಅಕ್ಲೆರ್ದ್ ಬುದ್ಧಿ ದೂರ ಆದುಪ್ಪುಂಡು. ಅಂಚನೆ ಮೇರ್ನ ಜೊತೆ ಸಂಬಂಧ ಜೋಡಣೆ ಆಪುಂಡು. ಎಂಕುಲು ಶಿವಬಾಬನ ದತ್ತು ಜೋಕುಲು ಪಂದ್ ಮುಲ್ಪ ನಿಕುಲು ಪನ್ಪರ್. ಕುಡ ಆ ಬಾಬನ ನೆನಪು ಮಲ್ಪುನೆರ್ದಾವರ ಎಂಚಿನ ಲಾಭ. ಅತಿ ಪ್ರಿಯ ಬಾಬಾ ಮೇರ್ ಈತ್ ಮಲ್ಲ ಸಂಪತ್ತುನು ಕೊರ್ಪೆರ್. ಬಾಬನೇ ಪರಿಶ್ರಮ ಪಡ್ತುದು ಜೋಕುಲೆಗ್ ಜೋಕುಲೆನ್ ಯೋಗ್ಯ ಆದ್ ಮಲ್ಪೆರ್. ಅಂಚಿನ ಬಾಬನು ನಿಕುಲು ಪದೇ ಪದೇ ಮರೆತು ಬುಡ್ಪರು. ಬೇತಕುಲು ಮಾತೆರ್ಲ ನಿಕಲೆಗ್ ದುಃಖ ಕೊರ್ಪೆರು ಆಂಡಲ ಅಕ್ಲೆನ್ ನೆನಪು ಮಲ್ಪರು. ಅಂಚನೆ ಬಾಬನ ಎನನ್ ಮರೆತು ಪೋಪರು. ಭಲೆ ನಿಕಲ್ನ ಇಲ್ಲಡೆ ಉಪ್ಪುಲೆ ಆಂಡ ಬಾಬನು ನೆನಪು ಮಲ್ಪುಲೆ. ಇಂದೆಟ್ ಪರಿಶ್ರಮ ಮಲ್ಪೊಡು. ಅಪಗನೆ ಪಾಪ ವಿನಾಶ ಆಪುಂಡು. ಇಂದು ಮಾತಲ ಸ್ಮಶಾನವಾದುಂಡು. ಎನ್ನ ಜೋಕುಲಾಪುನಿ ಪಂಡ ವಿಶ್ವದ ಮಾಲೀಕಾಪುನಿ. ನಿಕ್ಲೆಗ್ ಗೊತ್ತುಂಡು ಬಾಬನ ಜೋಕುಲಾದುಪ್ಪ ಐರ್ದ್ ಬೊಕ್ಕ ಸ್ವರ್ಗದ ಮಾಲೀಕರು ಅವಶ್ಯವಾದ ಅಪ. ಖುಷಿತ ನಶೆ ಬರ್ಪುಂಡು. ಇಂದು ಪರತ್ ಶರೀರ ಪನ್ಪುನಲ ಸಹ ಗೊತ್ತುಂಡು. ಕರ್ಮ ಭೋಗನು ಅನುಭವಿಸೋಡಾಪುಂಡು. ಬಾಬಾ ಮಮ್ಮಲ ಸಹ ಖುಷಿರ್ದ್ ಕರ್ಮ ಭೋಗನು ಅನುಭವ ಮಲ್ಪೆರು. ಕೂಡ 21 ಜನ್ಮ ಏತೊಂಜಿ ಸುಖ ಉಂಡು. ಇಂದು ಪರತ್ ಪಾದರಕ್ಷೆಯಾದುಂಡು. ಇತ್ತೆ ಕರ್ಮ ಭೋಗನು ಭೋಗಿಸುವೆರು. ಕೂಡ 21 ಜನ್ಮಗಾದು ಬೇರೆರ್ದು ಮುಕ್ತಾಪರು. ಇಂದೆರ್ದು ಮುಕ್ತಾಪರು. ಒವ್ವೆ ಕಾಯಿಲೆರ್ದು ಮುಕ್ತಾಪರು ಖುಷಿ ಆಪುಂಡತ್ತೆ. ಒವ್ವೆ ಆಪತ್ತು ದೂರ ಆಂಡ ಖುಷಿ ಆದುಪ್ಪುಂಡತ್ತೆ. ಇತ್ತೆ ಜನ್ಮ ಜನ್ಮಾಂತರದ ಆಪತ್ತುಲು ಬರ್ಪುಂಡು ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಇತ್ತೆ ಎಂಕುಲು ಬಾಬನ ಕೈತಲ್ ಪೋಂದುಲ್ಲ. ಈ ರೀತಿ ವಿಚಾರ ಸಾಗರ ಮಂತ್ರಣ ಮಲ್ಪುಲೆ ಪಾಯಿಂಟ್ಸ್ ದೆಪ್ಪೊಡು. ಈ ರೀತಿ ತಮ್ಮ ಜೊತೆ ಪಾತೆರುನ್ಲೆ ಪಂದ್ ಬಾಬಾ ಸಲಹೆ ಎಂದು ಪನ್ಪೆರು. ಎಂಕುಲು 84 ಜನ್ಮದ ಚಕ್ರನು ಪೂರ್ಣ ಮಲ್ತ. ಇತ್ತೆ ಬಾಬನ ಐತಲ್ ಪೋಂದುಲ್ಲ. ಕೂಡ ಬಾಬರ್ದು ಆಸ್ತಿ ಪಡೆಪ ಸಾಕ್ಷಾತ್ಕಾರ ಆಪುಂಡು. ಇಂದೆಟ್ ಪರೋಕ್ಷ ಅಂಚನೆ ಅಪರೋಕ್ಷ ಉಂಡು. ಎಂಚ ಮಮ್ಮಗ್ ಒವ್ವೆ ಸಾಕ್ಷಾತ್ಕಾರವಾತಿಜಿ. ಬಾಬಾಗಲ ವಿನಾಶ ಅಂಚನೆ ಸ್ಥಾಪನೆದ ಸಾಕ್ಷಾತ್ಕಾರ ಆಂಡ್. ಬೇರೆಗ್ ಭವಿಷ್ಯದ ಸರಿಯಾಯಿನ ಸಾಕ್ಷಾತ್ಕಾರ ಆಂಡ್. ಆಂಡ ಯಾನೆ ಈ ವಿಷ್ಣು ಆಪೆ ಪನ್ಪುನ ಸುರುಕು ಅಕ್ಲೆಗ್ ಅರ್ಥ ಆದಿಜ್ಜಂಡ್. ಐರ್ದ್ ಬೊಕ್ಕ ಅರ್ಥ ಆಂಡ್ ಈ ವಿಕಾರಿ ಗೃಹಸ್ಥ ಧರ್ಮರ್ದು ಇತ್ತೆ ನಿರ್ವಿಕಾರಿ ಗೃಹಸ್ಥ ಧರ್ಮಡು ಪೋಂದುಲ್ಲ. ನಿಕುಲ ಸಹ ಬಾಬನ ವಿದ್ಯೆರ್ದು ಈ ರೀತಿ ಆವೊಂದುಲ್ಲರು. ರೇಸ್ ಮಲ್ಪೊಡಾಪುಂಡು. ಬಾಕಿ ಗೀತೆಡ್ ಮಮ್ಮನ ಮಹಿಮೆಯ ಉಂಡು. ಜಗದಂಬ ಪಂದು ಏರೆಗ್ ಪನ್ಪೆರು ಪನ್ಪುನ ನಿಕ್ಲೆ ಗೊತ್ತುಂಡು. ವಾಸ್ತವಡು ಮಾತಾಪಿತೆರಿಯರು. ಆರಂತು ನಿರಾಕಾರ ಬುದ್ಧಿಡುಲ್ಲೆರು. ಪರಮಾತ್ಮನೇ ಬಾಬಾ ಪಂದು ಸರಿಯಾದುಂಡು. ಆರು ನಿರಾಕಾರ ಆದುಲ್ಲೆರು. ಅಪ್ಪೆ ನಿರಾಕಾರ ಪೆರೆ ಸಾಧ್ಯಜ್ಜಿ. ಬಾಬಾ ನಿರಾಕಾರ ಆದುಲ್ಲೆರು. ಅವಶ್ಯವಾದ ಆಸ್ತಿ ಕೊರ್ಪೆರು. ಬೇರೆ ಹಿರಿಯ ಅಪ್ಪೆ ಆದುಲ್ಲೆರು. ದಾತ ನಿರಾಕಾರ ಸಾರಿ ತಾತ ನಿರಾಕಾರಿ ಆದುಲ್ಲೆರು. ಏತು ವಿಚಿತ್ರ ಪಾತೆರಾದುಂಡು. ಏರ್ಲ ಅಜ್ಜಿಯರೆ ಸಾಧ್ಯಜ್ಜಿ. ಈ ಬ್ರಹ್ಮ ಪುರುಷ ಆದುಲ್ಲೆರು. ದಯಪಂಡ ಮುಖವಂಶಾವಳಿ ಆದುಲ್ಲೆರು. ಬಾಬಾ ಪನ್ಪೆರು ಏತು ಗುಹ್ಯ ರಹಸ್ಯನು ಯಾನ್ ತೆರಿಪವೆ. ಮಾತಾಪಿತೆರಿಯರು ಪನ್ಪುನ ಏರ್ನ ಬುದ್ಧಿಡ್ಲ ಇಜ್ಜಿ. ಆರು ಕೃಷ್ಣ ಪಂದು ತೆರಿವೆರು. ವ್ಯತ್ಯಾಸ ಕೇವಲ ಈತ್ ಮಲ್ತದೇರು. ಇಂದೆಕ್ ಮಲ್ಲ ತಪ್ಪು ಪಂದು ಪನ್ಪೆರು. ಎರಾಂಡಲ ಕಾರಣ ಆದುಪ್ಪಡತ್ತೆ. ಭಾರತ ಈತ್ ದುಃಖಿಯಾರೆಗ್ ಎಂಚಿನ ತಪ್ಪಾಂಡು. ಇತ್ತೆ ನಿಕ್ಲೆ ಗೊತ್ತುಂಡು ಮರೆತು ಪೋಯರೆ ಕಾರಣದಾದ. ಏರು ಮರೆತೇರು ಮರಪೈರು. ಅವಶ್ಯವಾದ ಮಾಯ ರಾವಣನೇ ವಿಮುಖಾದ ಮಲ್ತೆ. ಎಂಚ ಬಾಬಾ ಮಲ್ತದ್ ಮಲ್ಪವನರಾದುಲ್ಲೆರೋ ಅಂಚನೆ ಮಾಯೆಲ ಸಹ ಮಲ್ತದ್ ಮಲ್ಪವನಾದುಂಡು. ಬಾಬಾ ಮಲ್ತದ್ ಮಲ್ಪವನಂಚಿನ ಸುಖದಾತ ಆದುಲ್ಲೆರು. ರಾವಣೆ ಮಲ್ತದ್ ಮಲ್ಪವನಂಚಿನ ದುಃಖದಾತ ಆದುಲ್ಲೆ. ಬಾಬರ್ದು ವಿಮುಖ ಮಲ್ಪೌಂಡು. ಇತ್ತೆ ಬಾಬಾ ಸ್ವಯಂ ಪನ್ಪೆರು ಹೇ ಆತ್ಮರೇ ಬಾಬಾ ಆಯ್ನ ಏನನ್ನ ನೆನಪು ಮಲ್ಪುಲೆ. ನಿಕುಲು ಎನ್ನ ಜೋಕುಲಾದುಲ್ಲರು. ನಿಕುಲು ಆಸ್ತಿನ ಪಡೆಯೋಡು ಪಂದಿತ್ತಂಡ ಏನನ್ನ ನೆನಪು ಮಲ್ಪುಲೆ. ನಿಕುಲ ವಿಕರ್ಮ ವಿನಾಶ ಆಪುಂಡು. ಇಂದು ಬೇಹದ್ದುದ ಬಾಬರ್ದು ಬ್ರಹ್ಮನ ಮೂಲಕ ಮತ ತಿಕ್ಕುಂಡು. ಗುರು ಬ್ರಹ್ಮ ಪಂದು ಪ್ರಸಿದ್ಧಿ ಉಂಡು. ಸರ್ವವ್ಯಾಪಿ ಅಂತ್ಯ ಇಜ್ಜಂದಿನಾರು ಪಂದು ಪನ್ಪೆರು. ಸುರುಕು ಎಂಕುಲ ಸಹ ಇಂದು ಸರಿ ಪಂದು ಪಣೊಂದಿತ್ತ. ಇಂದೇನು ಮಾಯ ರಾವಣ ಪಂಡಿನಿ ಪಂದು ಇತ್ತೆ ಗೊತ್ತಾಂಡು. ನಾಮ ರೂಪೊರ್ದು ಭಿನ್ನ ಪಂದು ಒಂಜಿ ಕಡೆ ಪನ್ಪೆರು ಕುಡ ಸರ್ವವ್ಯಾಪಿ ಪಂದು ಪನ್ಪೆರು. ರಡ್ಡು ಪಾತೆರ್ಲ ಒಟ್ಟಿಗೆ ಪೆರೆ ಸಾಧ್ಯ ಇಜ್ಜಿ. ಗುರು ಎಂಚಿನ ಪಂಡರೋ ಐನು ಒತ್ತೊನುವೆರು. ಆತೆ ಮಾಯೆ ತಪ್ಪು ಮಲ್ಪೌಂಡು. ತಿರ್ತು ಬೂರ್ಪೌಂಡು. ಕೂಡ ಬಾಬಾ ಶ್ರೇಷ್ಠ ಆದು ಮಲ್ಪೆರೆ ತಪ್ಪಿಜ್ಜಂದಿನಕಲಾದು ಮಲ್ಪವೆರು. ಬಾಬಾ ಭಾಗ್ಯನು ಮಸ್ತ್ ಎಡ್ಡೆ ಮಲ್ಪವೆರು. ಆಂಡ ತಮ್ಮ ಅದೃಷ್ಟನು ಮಲ್ತೊನೊಡು. ಬಾಬನ ನೆನಪು ಮಲ್ಪೊಡು. ಇಂದು ಸಹಜವಾದುಂಡು. ಕಣ್ಣಿನ ನಿಶ್ಚಿತಾರ್ಥಾಯಕ ಅಕುಲು ಒಂಜೇ ಸರಿ ಆಕರ್ಷಣೆ ಆಪಿರತ್ತೆ. ಅಂಚನೆ ಇತ್ತೆ ತಮ್ಮ ನಿಶ್ಚಿತಾರ್ಥ ಶಿವಬಾಬನ ಜೊತೆಗುಂಡು. ಐದವರ ನಿಕಲೆಗ್ ಬಾಬನ ಆಕರ್ಷಣೆ ಆವಡು. ಬಾಬಾ ಪನ್ಪೆರು ನಿಕುಲು ಎನ್ನ ನೆನಪು ಮಲ್ಪುಲೆ. ನಿಕುಲು ಪವಿತ್ರ ಎರಡ ಎನ್ನ ಜೊತೆ ಬರ್ಪರು. ಯಾನ್ ನಿಕ್ಲೆನ್ ನಯನದ ರೆಪ್ಪೆದ ಮಿತ್ತು ಕುಲ್ಲಾವೊಂದು ಲೆತ್ತೊಂದು ಪೋಪೆ. ಕೇವಲ ಎನನ್ ನೆನಪು ಮಲ್ಪುನಗ ನಿಕುಲು ಪಾಪೊಡ್ದು ಮುಕ್ತ ಆಪರ್ ಪಂದ್ ಯಾನ್ ಗ್ಯಾರಂಟಿ ಕೊರ್ಪೆ. ಲಕ್ಷ್ಯನೇ ಇಜ್ಜಂದೆ ಪುರುಷಾರ್ಥ ಎಂಚ ಮಲ್ಪರ್? ಮುಲ್ಪ ಅಂಧಶ್ರದ್ಧೆದ ಪಾತೆರ ಇಜ್ಜಿ. ಇಂದು ಶಿವಬಾಬನ ಕಾಲೇಜ್ ಆದುಂಡು. ಆರ್ ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಅಮರಲೋಕಗಾದ್ ಓದಾವೊಂದುಲ್ಲೆರ್. ಇತ್ತೆ ಇಂದು ಮೃತ್ಯುಲೋಕವಾದುಂಡು. ಮೃತ್ಯುಲೋಕ ಇತ್ತೆ ಸಮಾಪ್ತಿಯಾಪುಂಡು. ಕುಡ ಸತ್ಯಯುಗ ಅವಶ್ಯವಾದ್ ಬರ್ಪುಂಡು. ಈ ಚಕ್ರ ಪುನರಾವರ್ತನೆ ಆದ್ ಉಪ್ಪುಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳಿದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಆಮೆದಲಕ ಮಾತಾ ಕರ್ಮೇಂದ್ರಿಯನು ಸಂಕೀರ್ಣಗೊಳಿಸದ್ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡು. ಕರ್ಮಯೋಗಿಯಾದುಪ್ಪೊಡು. ತಮ್ಮ ಜೊತೆ ನಿಕುಲೆ ಪಾತೆರೊಡಾಪುಂಡು. ರಡ್ಡ್ ಪರಸ್ಪರಡು ಜ್ಞಾನರತ್ನನು ಪಟ್ಟೊಂದು ಒರಿಯಗೊರಿ ಪಾಲನೆ ಮಲ್ಪೊಡು. ಮಾತೆರ್ನಲ ಜೊತೆ ಆತ್ಮೀಯ ಪ್ರೀತಿನ ದೀವೊನೊಡಾಪುಂಡು. ವರದಾನ. ಹೃದಯದ ಸತ್ಯ ಸಂಬಂಧದ ಮುಖಾಂತರ ಸಾಧನೆ ಮಲ್ಪುನಂಚಿನಕುಲೆ ನಿರಂತರ ಯೋಗಿ ಭವ. ಸಾಧನೆ ಪಂಡ ಶಕ್ತಿಶಾಲಿ ನೆನಪು. ಬಾಬನ ಜೊತೆ ಹೃದಯದ ಸತ್ಯ ಸಂಬಂಧ ಎಂಚ ಯೋಗಡು ಶರೀರೊಡ್ದು ಏಕಾಗ್ರವಾದ ಕುಲ್ಲುವರು ಅವೇ ರೀತಿ ಹೃದಯ ಮನಸ್ಸು ಬುದ್ಧಿ ಮಾತಲ ಒರಿ ಬಾಬನ ಕಡೆ ಬಾಬನ ಜೊತೆ ಜೊತೆ ಕುಲ್ಲೊಂದು ಬುಡೋಡು. ಇಂದುವೇ ಆದುಂಡು ಯಥಾರ್ಥ ಸಾಧನೆ. ಒಂಜಿ ವೇಳೆ ಇಂಚಿನ ಸಾಧನೆ ಇಜ್ಜಂದೆ ಪೋಂಡ ಐರ್ದು ಬೊಕ್ಕ ಆರಾಧನೆ ನಡಪುಂಡು. ಕೆಲವೊಂದ್ಸರಿ ನೆನಪು ಮಲ್ಪೆರು, ಕೆಲವೊಂದ್ಸರಿ ದೂರು ಕೊರೊಂದುಪ್ಪೆರು. ವಾಸ್ತವಡು ನೆನಪುಡು ದೂರದ ಅವಶ್ಯಕತೆ ಇಜ್ಜಿ. ಏರ್ನ ಹೃದಯದ ಸಂಬಂಧ ಬಾಬನ ಜೊತೆಯೊಂದು ಅಕುಲು ನಿರಂತರ ಯೋಗಿ ಆದ್ ಬಿಡ್ಪೆರು. ಸ್ಲೋಗನ್: ಕರಾವನ್ ಹಾರ್ ಬಾಬನ ಬಾಬಾದುಲ್ಲೆರು. ಈ ಸ್ಮೃತಿರ್ದು ನಿಶ್ಚಿಂತ ಚಕ್ರವರ್ತಿಯಾದ ರಾಪನ ಕಲಿತ ಅನುಭವ ಮಲ್ತೊಂದು ಪೋಲೆ. ಅಚ್ಚ, ಓಂ ಶಾಂತಿ.